ಫ್ರೆಂಡ್ಸ್ ಎಂಚೊಲ್ಲಾರು ಮಾತೆರ್ಲ ಖುಷಿ ಖುಷಿ ಇಟ್ಟುಲ್ಲಾರು ಅಂದೆನ್ನು ಯಾನಿನ್ನಿ ಒಂಜಿ ವೀಡಿಯೋ ಮಲ್ತೊಂದುಲ್ಲ ಒಯ್ತ ಭಾಗ್ಯ ಬಂಡ ಯಾನು ಆನ್ಲೈನ್ ಹಿಡ್ದು ಒಂಜಿ ವಸ್ತು ಕನಪಾದೆ ಯೂಟ್ಯೂಬ್ ಮಲ್ಪುನಕ್ಲೆಗ್ ಮಸ್ತ್ ಉಪಯೋಗ ಆಪುನ ವಸ್ತು ಏರ್ ಪೂರ ಯೂಟ್ಯೂಬ್ ಮಲ್ತೊಂದುಲ್ಲಾರ ಅಕ್ಕಲು ಪೂರ ಈ ಅಕ್ಲೆಗ್ ಮಸ್ತ್ ಉಪಯೋಗ ಆಪುಂಡು ಮಸ್ತ್ ಬಂಡ ಮಸ್ತ್ ಉಪಯೋಗ ಆಪುಂಡು ದಾಯ ಬಂಡ ತೋಲೆ ನಾನು ಬಾಕ್ಸ್ ತೋಲೆ ಖಾಲಿ 520 ರೂಪಾಯಿ ಕೊಡ್ತ 520 ಈತು ಪೂರ ಬೈದಂಡು ತೋಲೆ ಇದು ತೋಲೆ ಪಂಡ ಒಂದು ಮಸ್ತ್ ಎತ್ತರಜ್ಜಿ ಮಸ್ತ್ ಸಗ್ಗುಂಡು ಬೋಂಡ ನಮ್ಮ ಸ್ಟೂಲ್ ದೀದ್ ಇಂಚನಲ್ಲ ಕುಕ್ಕಿಂಗ್ದ ಪೂರ ವೀಡಿಯೋ ಮಲ್ಪುನಾಗ ಸ್ಟೂಲ್ ದೀದ್ ನೆನ್ನು ದೀಂಡಾಂಡು ಎತ್ತರ ಆಪುಂಡು ಅತನಾಗ ಯಾನು ಕುದ್ಯದನೆ ಕನಪಾದ ತೋಲೆ ಕುದ್ಯದನೆ ವೀಡಿಯೋ ಮಲ್ಪಾರೆಂದು ಆನ್ಲೈನ್ದು ಕನಪಾದ ನಾನು ಬುಕ್ಕಿಂಗ್ ಮಲ್ತದ ಒಂಜಿ 10 ಇಜ್ಜಿ ಒಂಜಿ 7 ಮದಿನೊಟ್ಟೆ ಬರ್ಪುಂಡು ಮಸ್ತ್ ಕಮ್ಮಿಡ ನಮ್ಮ ಇಂಚ ಶಾಪಿಂಗ್ ಮಲ್ಪಾರೆ ಪೋದೆ ತೊನ್ನಂಡ ಅವೇ ಶಾಪು ಪೋದೆ ತೊನ್ನಂಡ ಒಂಜಿ 700-800 ರೂಪಾಯಿ ಬನ್ವೇರದ ಅನ್ನಂದು ಆಪುಂಡು ಇಂಕ್ ಇಂದು ಮಸ್ತ್ ನಮಕ್ ಕಮ್ಮಿಡ್ ಅವು 520 ರೂಪಾಯಿ ಬೈದಂಡಿ ಎಂಕೊಂದು ನೆಟ್ಟೆ ತಿನ್ನಾಂಡು ವೀಡಿಯೋ ಮಲ್ಪಾರೆ ಅಂಚ ಮಸ್ತ್ ಖುಷಿ ಆಂಡ್ ಎಂಕೆಲ್ಯಾದು ಶೋಕುಂಡು ಎತ್ತರಜ್ಜಿ ಮಸ್ತ್ ಎತ್ತರದ ಬೋರ್ಡ್ನ ಕನಪಾಗ ಅಂದು ಇತ್ತೆ ಇಪ್ಪಾಡುಂದು ಯಾವ ಒಂದು ನಿಕುಲ ಆರ್ಡ್ರ್ ಮಲ್ಪಲೆ ಫ್ರೆಂಡ್ಸ್ ಐನಾತ್ ಬೇಗ ಬರ್ಪುಂಡು 7 ಮದಿನೊಟ್ಟೆ ಬರ್ಪುಂಡು ಸ್ಲಾಬ್ ಹಾಪುಂಡು ಯಾ ನೆಟ್ಟೈತೆ ಯೂಟ್ಯೂಬ್ ವೀಡಿಯೋ ಮಲ್ತೊಂದುಲ್ಲ ನೆತ್ತೊಟ್ಟಿಗೆ ಮೈಕ್ಲ ಬೈದಂಡು ಮೂಜುವಾಗಿ ಬರ್ಪುಂಡು ನೆತ್ತೊಟ್ಟಿಗೆ ನಾನು ನೆಟ್ಟೆ ಮಲ್ತೊಂದುಲ್ಲ ವೀಡಿಯೋ ಇತ್ತೆ ಒಂದೊಂಜಿ ಮಕ್ಕೊಂಜಿ ಉಂದು ಈತ ಬರ್ಪುಂಡು ಮುಜುವಾಗಿ ಅಂಚ ಅದು ನಿಕುಲ್ಲ ಕನಪಾಲೆಂದು ಯಾನಿಕ್ಲೆ ಒಂಜಿ ಪನ್ಕ ಬಂಡದ್ದು ವೀಡಿಯೋ ಮಲ್ತೊಂದುಲ್ಲ ಬೊಕ್ಕರಡ್ನೆ ಅದು ಎಂಜಿನ ಬಂಡ ಏರ್ಲ ಒಂದು ವೀಡಿಯೋ ಪಾಡ್ನೇನು ಉಂತಾವು వచ్చి ದಾಯ ಪಂಡ ನಾನು ಮುರಾನಿ ಒಂಜಿ ವೀಡಿಯೋ ತುಯ್ಯ ಪಂಡ ಐಟ್ಲ ಅಂಚೆನೆ ಮಸ್ತ್ ಕಮೆಂಟ್ ಉಂಡು ಏರ್ನ ವೀಡಿಯೋ ಪನ್ಪುಜಿ ಯಾನು ದಾಯ ಪಂಡ ಅಕ್ಲೆಗಲ ಒಂಜಿ ದಾದೆಕೆನ್ನ ವೀಡಿಯೋ ಕಮೆಂಟ್ ಉಂಡು ಪಂಡೇರೊಂದು ಬೇಜಾರು ಮಲ್ಪುಂಡು ಬರ್ಚಿಂದು ಅವು ಏರ್ನ ವೀಡಿಯೋ ನಾನು ಪನ್ಪುಜಿ ಅಂಚ ಪ್ಲೀಸ್ ಮಾತೆರ್ಲ ನಿಕ್ಲೆಡ್ ಒಂಜಿ ಪನ್ಪುನಿ ನಾನು ಕಮೆಂಟ್ ಒಟ್ರಾಸ್ ಬ್ಯಾಡ್ ಕಮೆಂಟ್ ಪಾಡೊಡ್ಚಿ ನಿಕುಲು ಪ್ರತಿಯೊಂದು ವೀಡಿಯೋ ಮಲ್ಪನಾಗಲ ಪನ್ನೊಂದುಲ್ಲ ವೀಡಿಯೋ ಯೂಟ್ಯೂಬ್ ಮಲ್ಪಾರೆ ಪೋಡಿವೇರು ಜೋಕುಲು ದಾಯ ಪಂಡ ಎಂಕುಲೊಂಜಿ ಏಜಿಡ್ ಎಂಕುಲೊಂಜಿ ಆತು ಪೋಡಿಜ ಅಂಡ್ಲ ಪೋಡಿಗೆ ಆಪುಂಡು ಜೋಕುಲು ನೆರ್ಪೇರು ತೂದು ಅಕಲ್ ಪನ್ಪೇರು ಒಂದು ಎಡ್ಡೆ ಆಪುಜಿ ಬ್ಯಾಡ್ ಕಮೆಂಟ್ ಪೂರ ಉಂಡಾತಮ್ಮ ಎಡ್ಡೆ ಆಪುಜಿ ನೆಂಜಾಂಡ್ಲ ಬ್ಯಾಡ್ ಕಮೆಂಟ್ ಬರೋಡು ಮೀನಿಂದು ಪನ್ನೊಂದು ಇಪ್ಪುವೆರು ಎಂಕ್ ದುಂಬ್ಯಾನ ಒಂಜಿ ಭಾವನ ಯೂಟ್ಯೂಬ್ ಒಂಜಿ ಇಂಚಿನಂಚೆನೆ ಕಾಮಿಡಿಗೆ ಒಂದೊಂಜಿ ಮಲ್ತದ್ದು ಇಡೀಕ ವೈರಲ್ ಆತುಂಡು ಅವೇ ಪೋಡಿಗಿಡುಲ್ಲ ಯಾನು ಅಂಚದು ಕುಡ ಪ್ಲೀಸ್ ಏರ್ಲ ಬ್ಯಾಡ್ ಕಮೆಂಟ್ ಪಾಡೊಚ್ಚಿ ಜವಂದಿ ಎಲ್ಲೆಲ್ಲಿ 15 ವರ್ಷದ 20 ವರ್ಷದ ಅಕಲ್ ಪೂರ ಯೂಟ್ಯೂಬ್ ಚಾನಲ್ ಈತ ಮಲ್ತೊಂದುಲ್ಲೇರು ಇಂಚಿನ ಕಂಡಲ ಆ ಒಂದು ಪಾಪಕ್ಕಲು ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ತದು ಅಕ್ಲು 1 ವರ್ಷ ಮುಟ್ಟ ಏತ್ ಬಂಗ ಬರ್ಪೇರು ಮಸ್ತ್ ಬಂಡ ಮಸ್ತ್ ಬಂಗ ಬರ್ಪೇರು
ನಮ್ಮನ ಯೂಟ್ಯೂಬ್ ಚಾನಲ್ ಒಂಜಿ 2-3 ಸಾವಿರ ಜನ ತೂವರೆ ಏತ್ ಬಂಗಾರ ಪವಂಡ್ರೆ ಬಲ್ಲಿ ನಮ್ಮ ಅಕಲ್ ಏತ್ ನೆರಿಯಡ್ಡಲ ಮಲ್ಲೆಜ್ಜಿಂದು ಇಡೀ ವಾಟ್ಸಪ್ ಪೂರ ಕಡಪೂರ್ದು ಅಕಲ್ ಏತ್ ಪನ್ಯನ್ಲ ಎಂಕುಲು ಕೇನ್ ಬಾಯಾನು ಮಸ್ತ್ ಕೇಂದೆ ನೆರ್ಪುನ ದಯವಂಡ ಎನ್ನ ಎದುರು ನೆರ್ಪು ಜೇರು ಎನ್ನ ಪಿರಾವುಡು ಮೊಲ್ಲೊಂದು ಚಟ್ಟ ಇಂಚಿನ ಎತ್ತು ಬೋರ್ತಲ ಕಡಪುರು ಓಲು ಅರ್ದಿನೊಕ್ಕರ ಮೊಲು ಒಂಜಿ ಏತ್ ಕಡಪುರು ಓಲ ಅಂಚೆ ಇಂಚೆ ಅಂದು ಮಸ್ತ್ ಬಂಡ ಮಸ್ತ್ ನೆರ್ಪೇರು ಕೆಲದಾಕ್ಲು ಪಾಪ ನೆರ್ಪು ಜೇರು ಕೆಲದಾಕ್ಲು ಕಡಪುರಿ ಏರತ್ತ ಅಂತ ಉಪ್ಪುನಾಕಲ್ಲ ಉಲ್ಲೇರು ಅವು ಹೆಚ್ಚಾದ ನಮ್ಮನ ಸಂಬಂಧಾಕ್ಲೆ ನೆರ್ಪುನು ಪಿದಾಯದಾಕ್ಲು ನೆರ್ರೆ ಪೋಪು ಜೇರು ದಾಯ ಪಂಡಾಕ್ಲು ಒಂಜಿ ಓಪನ್ ಮಲ್ತು ದೆಂಜಿನ ತೂಪೇರು ಅಡೆಗೆ ಬುಡ್ದು ಕೊಡ್ಪೇರು ಅತ್ತನ ಒಂಜಿ ನಮ್ಮ ಒಂಜಿ 100 ಜನ ಕಡಪುರಿ ಅಂಡ ಯೂಟ್ಯೂಬ್ದ ಲಿಂಕ್ 100 ಜನ ಕಡಪುರಿ ಅಂದ ಅಕ್ಲೊಂಜಿ ಅಟ್ಲೀಸ್ಟ್ ಒಂಜಿ 25 ಜನ ಅಂಡಲ ತೂಪೇರು ಅವೇ ನಮ್ಮ ಸಂಬಂಧಕ್ಲು ಮುನ್ನೊಂಜಿ ಎಂಚಿನಪ್ಪ ಬರ್ಪುನು ಎಂಚಿನ ಮೊಲ್ಲ ಯೂಟ್ಯೂಬ ಮೊಲ್ಲ ಅಂದು ಬಂಡದು ಹೆಚ್ಚ ಪನ್ಪುನಾಕ್ಲು ಉಲ್ಲೇರು ಇಂಕನ್ನ ಸಂಬಂಧಕ್ಲೇ ನೆರ್ತನಾಕ್ಲು ಉಲ್ಲೇರು ಏತ್ ಜನ ನೆರ್ತನಾಕ್ಲು ಉಲ್ಲೇರಂದು ಬಂಡ ಏಡ್ಡಾನಲ ಪಂಡದು ನೆರ್ಪೇರು ಅವು ಎಂಚಾನ್ಲ ಎನ್ನಕ್ಕೆ ಬೇಕು ಬೂರುಂಡು ಇಂಕ ಗೊತ್ತಾದೆ ಆಪುಂಡು ಎನ್ನ ಯೂಟ್ಯೂಬ್ ಚಾನಲ್ದ ಬಗ್ಗೆ ಏರೆಗ್ಲ ಅಗತ್ಯನೇ ಇಜ್ಜಿ ನೆರ್ಪುನ ಪಾತೆರ್ರೆ ದಾಯ ಪಂಡ ಯಾನ್ ಯೂಟ್ಯೂಬ್ ಚಾನಲ್ ಮಲ್ಪುನು ಎನ್ನ ಕಂಡನಿ ಒಪ್ಪಿಗೆ ಕೊರ್ನಿಯಟ್ಟು ಪಾಡ್ಲಂದು 6 ಕಿರ್ಕಿರಿ ಮಂಡೆ ಒಂಜಿ 6 ಕಿರ್ಕಿರಿ ಬನ್ನೋಡು ಅತ್ತನೆನ್ನ ಜೋಕುಲು ಕಿರ್ಕಿರಿ ಮರೋಡು 3 ಜನಕ್ಲೆಗ್ ನೆತ್ತ ಬಗ್ಗೆ ಅಗತ್ಯ ಇಜ್ಜಿ ಎನ್ನ ಅತ್ತನೆನ್ನ ಮೈತ್ನಾರ್ಲ ಅವಾರ್ಡ್ ಬೊಂಬಾಯಿಡಿತ್ತೇನ ಮೈತ್ನೊಲ್ಲೆ ಐತ ಮೆಗ್ದಿ ಉಲ್ಲೋಲು ಮೈತಿದಿ ಅನ್ನೆ ಅಕಲ್ ಪೂರೊಲ್ಲೇರು ಅಕ್ಲೆಂಗೆ ಯೂಟ್ಯೂಬ್ದ ಬಗ್ಗೆ ಎಂಜಲ ಪನ್ಪುಜೇರು ಅಂಚ ಮಲ್ಪುದು ಇಂಚ ಮಲ್ಪುಂದು ಅತ್ತಿಗೆನ್ನ ಪನೊಂದುಪ್ಪೇರು ಅಂಚ ಮಲ್ಪುಲ ಇಂಚ ಮಲ್ತು ಯೂಟ್ಯೂಬ್ ಪಾಡ್ಲ ಅಂಚ ಅಡಿಗೆ ಮಲ್ಪುಲ ಇಂಚ ಅಡಿಗೆ ಮಲ್ಪುಲ ಅಂದು ಆರು ಎಂಕ್ ಐಡಿಯಾ ಕೊರೊಂದೇ ಉಪ್ಪುವೇರು ಬೊಕ್ಕ ಎಂಕ್ ಊರುದಾಕಲ್ ಪಂಡ ಬೊಂಬಾಯಿ ಡೌಲು ಮೂಲು ಎನ್ನ ಅಂಚ ಸಂಬಂಧ ಆಕಲತ್ತು ನೆಟ್ಟಿನ ಕೈತಲ್ದ ಪಂಡ ಎನ್ನ ಸಂಬಂಧ ಆಕಲ್ ಎಂಕ್ ನೆರ್ಪುನಾಕಲ್ ಮಸ್ತ್ ಜನ ಉಲ್ಲೇರು ಯೂಟ್ಯೂಬ್ದ ಬಗ್ಗೆ ಪಂಡದು ನೆರ್ಪುನಾಕಲ್ ಪೂರ ಉಲ್ಲೇರು ಏರೆಗ್ಲ ಐತ ಬಗ್ಗೆ ನೆರ್ಪುನ ಪಾತೆರ್ನ ಅಗತ್ಯನೇ ಇಜ್ಜಿ ಎನ್ನ ಚಾನಲ್ ಯಾನ್ ಯೂಟ್ಯೂಬ್ ಮಲ್ಪುನು ಬೊಕ್ಕೊರೆಗ ನೆರ್ಪುನ ಅಗತ್ಯ ಇಜ್ಜಿ ಮಕ್ಕ ಬ್ಯಾಡ್ ಕಮೆಂಟ್ ಪಾಡೋರು ಅವು ಏರದಾನ್ನ ಸ್ವಲ್ಪದಾಕ್ಲ ಗುರ್ತದಾಕ್ಲತ್ತು ಎನ್ನ ಸಬ್ಸ್ಕ್ರೈಬರ್ನಾಕ್ಲತ್ತು ಬೊಕ್ಕ ಎಂಕ್ ಒಂಜಾಕ ಲೈಕ್ಲ ಕೊರ್ದಿಪ್ಪಾಯರು ಬ್ಯಾಡ್ ಕಮೆಂಟ್ ಪಾಡ್ನಾಕಲ್ ತೂದಲ ಹೊರ ತೂದೆ ಬ್ಯಾಡ್ ಕಮೆಂಟ್ ಪಾರ್ದುಪ್ಪೇರು ಅವು ಒಂಜೆನ್ನ ಐಟ್ಲ ಬೊರ್ಚಂದನ ಬಾಕಿದೆಟ್ಟು ಪೂರ ಇಜ್ಜಿ ಅನ್ನೊಂಜಿ ನೆತ್ತ ಸುಗಾರ್ದ ಬಗ್ಗೆ ಒಂಜಿ ವೀಡಿಯೋ ಮಾಲ್ತು ಪಾಡ್ನೆಟ್ಟು ಮಸ್ತ್ ಬ್ಯಾಡ್ ಕಮೆಂಟ್ ಇತ್ತುಂಡು ಬ್ಲಾಕ್ ಮಾಲ್ತು ಬಿಡ್ತೆ ನಮಕ್ ಕಮೆಂಟ್ ಇಡ್ದಾಲ ಅಗತ್ಯ ಇಜ್ಜಿ ನಮಕ್ ಅಗತ್ಯ ಲೈಕ್ಲ ಸಬ್ಸ್ಕ್ರೈಬರ್ಲ ಅಂಡ ಬೊಕ ತೂಪುನ ಒಂಜಿ ಎಂಕುಲು ಒಂಜಿ ವೀಡಿಯೋ ಪಾಡುವೆಟ್ಟಿಗೆ ನೆನ್ನುವೆ ಒಂಜಿ ಕಮ್ಮಿ ಮಂಡಲ ಒಂದು 40,000 ಜನ ತುಯ್ಯಡ್ಡೆ ಆವುಂದು ಯಾನ್ ಎನ್ನುನು ಅವು ಒಂಜಿ ಎಂಕ ಆಸೆ ಮಸ್ತ್ ಜನ ತೂವಾಡು ಎಂಕುಲು 2 ವರ್ಷ ಮುಟ್ಟ ಆವೊಂದು ಬರ್ತಂಡು ಈತ್ ಬಂಗ ಮತ್ತಿನೆಕ್ ಒಂದು ತೊಂತೆಂಡಲ ಒಂಜಿ ಕಾಸು ಬೈದುಂಡೆ ಅದು ಬಂಡದು ಎಂಕ್ಲೆ ಒಂಜಿ ಆಸೆ ಇಪ್ಪುಂಡು ಏರೆಗ್ಲ ಇಪ್ಪುಂಡು ಒಂಜಿ ಯೂಟ್ಯೂಬ್ಡು ಒಂಜಿ ಕಾಸು ಬತ್ತುಂಡೆ ಆವೊಂದು ಎಂಕ್ ಒವು ಕಮೆಂಟ್ ಪಾಂಡಲ್ಲ ಇನ್ನು ಬ್ಲಾಕ್ ಮಾಲ್ತು ದೀಪೇನು ಒಂಜ ಕಮೆಂಟ್ ಡಿಲೀಟ್ ಮಲ್ಪೆ ಅತ್ತಂಡ ಕಮೆಂಟ್ ಬ್ಲಾಕ್ ಮಾಲ್ತು ದೀಪೆ ಆಂಡಲ ಯೂಟ್ಯೂಬ್ ಮಲ್ಪುನ ಮಾತ್ರ ಯಾನ್ ಎಂಜಿನ ಮಲ್ತುಂಡಲ್ಲ ಉಂತಾವು ಜಾನು ಒಂಜ ಕಮೆಂಟನ್ನು ಬ್ಲಾಕ್ ಮಾಲ್ತು ದೀಪೆ ಅತ್ತಂಡ ಅವು ಕಮೆಂಟ್ ಬತ್ತಿನೇನು ಬೊಂಡ ನಮ್ಮ ಡಿಲೀಟ್ ಮಲ್ತುಂಡ ಅಂಡ ಯೂಟ್ಯೂಬ್ ಮಲ್ಪನೇನು ಮಾತ್ರ ಯಾನ್ ಎಂಜಿನ ಮಲ್ತುಂಡಲ್ಲ ಯಾನ್ ಉಂತಾವುಜಿ ಎನ್ನ ಯೂಟ್ಯೂಬ್ ಖಾಲಿ ಎಲ್ಪ ಜನ 100 ಜನ 200 ಜನ ತೂತುನಲ ಉಂಡು ಆಂಡಲ ಎಂಕ್ ಮಸ್ತ್ ಜನ ಪಂದಿತ್ತೇರು 1 ವರ್ಷ 1.5 ವರ್ಷ ಆಂಡ್ ಈ ವಿಡಿಯೋ ಪಾಡಿಸತ್ತು ಖಾಲಿ 200 ಜನ ತೂಪೇರು ಯೂಟ್ಯೂಬ್ ಮಲ್ಪುಂದ ಆಯಗ್ ಉಂತಲೆ ಅವು ಅಂಚೆನೆ ವೈರಲ್ ಆಪುಜಿಂದ ಆಂಡ್ ಒಂಜತ್ತೊಂದು ದಿನ ಎನ್ನ ಎಂಕುಲು ಯಾನೊಂಜಿ ಮಸ್ತ್ ನಮ್ಮೂನು ಪಂಡೇನು ಕಟ್ಟಿಲ್ದಮ್ಮನ್ಲ ಪೊಲಲ್ದಮ್ಮನ್ಲ ಬೊಕ್ಕ ಎಂಕ್ಲು ನಿಲ್ಲಲ್ ದಪ್ಪೇನ್ಲ ಅಕ್ಕಲಿತ್ತೇರು ನಂಡು ಒಂಜತ್ತೊಂದು ದಿನ ಯಾನ್ ಯೂಟ್ಯೂಬ್ ವೈರಲ್ ಆಪುಂಡೆ ಎಪ್ಪಂಡಲ ಪಂಡದು ಯಾನ್ ಆ ನಂಬಿಕೆ ಇಡುಲ್ಲೆ ಅಂಡ ಪೊಲಲ್ದಮ್ಮನ ಮಸ್ತ್ ನಂಬುವೆನು ಯಾನ್ ಅರ್ನ ನಂಬಿಕೆ ಇಡುಲ್ಲೆ ಇಂಕ್ ಎನ್ನ ಯೂಟ್ಯೂಬ್ ವೈರಲ್ ಆಪುಂಡೆ ಒಂಜತ್ತೊಂದು ದಿನ ಬಂದು ಬೊಕ್ಕೊರಿಯೈಕ್ ಒಂದು ಅಂಚ ಇಂಚ ಪಂಡದು ಪಾತೆರೋಡು ಒಂದು ಏರ್ಲ ಅಗತ್ಯ ಇಜ್ಜಿ ನಿಕುಲು ಏರ್ಡಲ ಅವು ದುಂಬು ಒಂಜಿ ಅರಸು ತೌಡು ತಿಂತೆ ಪಂಡದು ಒಂದು ಎಂಚಿನ ಮರಟ್ಟು ಒಂಜಿ ಪಂತೆಗೆ ಆ ಮರನ ಒಂದು
ಕೆತ್ತದು ಬ್ಯಾಂಡ್ ಮಲ್ಪುನಾಗ ಅರಸು ತೌಡು ತಿಂತೆ ಅಂತ ಪನೊಂದಿತ್ತಂಡಿಗೆ ಅಂಚೆ ನಿಕುಲು ಪಿರಾವುಡು ಪಾತೇರ್ನೆ ಎಂಕ ಅರ್ಥ ಗೊತ್ತೇ ಆಪುಂಡು ಈ ನಿಕುಲು ಎಡ್ಡಲ ಪನ್ಲೆ ಪನೊಚ್ಚಿ ಪಂಡದು ಎಡ್ಡಂಡಲ ಪಂಡಲ ಎಂಕ್ ಎಂಚ ಅಂಡಲ ಆ ವಿಷಯನ ಕೆಬಿಕ್ ಬತ್ತು ಬೂರುಂಡೆ ಐಕೋಸ್ಕರ ಏನು ಪನೊಂದುಲ್ಲ ಬೊಕ್ಕೊರಿಯನ ಬಗ್ಗೆ ನಮ್ಮ ಪಾತೇರ್ನು ಅಂತ ಕಮ್ಮಿ ಮಲ್ಪೋಡು ಪಂಡ ನಮ್ಮ 24 ಗಂಟೆಲು ಒಂಜಿ ಬೇಲೆನೆ ಮಲ್ತೊಂದಿತ್ತಂಡ ಬೇಲದನೇ ಆಪುಂಡು ಕೆಲಸದನೇ ಬಗೆಟ್ ನಮಕ್ ಒಂಚೂರು ಇಂಟ್ರೆಸ್ಟ್ ಇಪ್ಪುಂಡು ಬೊಕ್ಕೊರಿಯನ ಬಗ್ಗೆ ಪಾತೇರ ನಮಕ್ ಪುರ್ಸೊತ್ತಿ ಇಪ್ಪುಜಿ ಅಂಚ ಐಕೋಸ್ಕರ ನಿಕುಲು ಬೊಕ್ಕೊರಿಯನ ಬಗ್ಗೆ ಪಾತೇರ್ನ ಮಾತ ಉಂತಾಲೆ ನಿಕುಲೆನ್ನದಾರು ಎಂಕ್ಲೆ ಗೊತ್ತಾಪುಜಿಂದು ವಿಷಯ ಪಂಡಲ ಎಂಕ್ ಗೊತ್ತಾಪುಂಡು ಬೊಕ್ಕೊರಿಯನ ಬಗ್ಗೆ ಪಾತೇರೊಜ್ಜಿ ನಮ್ಮ ಬೆರಿಯೇ ತೋಜ್ಜಿಗೆ ಅಂಚ ಬೊಕ್ಕೊರಿಯನ ಬಗ್ಗೆ ನಮ್ಮ ಪಾತೆರೋಡು ನಗತ್ತೇಜಿ ಅಂತೆ ಅನ್ನ ಬಗ್ಗೆ ಏರ್ಲ ಪಾತೆರೋಡು ನಗತ್ತೇಜಿ ಯಾನ್ ಯೂಟ್ಯೂಬ್ ಮಲ್ಪ ಉಂತಾವುನೇ ಇಜ್ಜಿ ಯಾನ್ ಯೂಟ್ಯೂಬ್ ಉಂತಾದು ನಕ್ಲೆಗಲ ಪನ್ಪೆ ನಿಕ್ಲು ಯೂಟ್ಯೂಬ್ ಮಲ್ತು ಪಾಡ್ಲೆ ಉಂತಾವು వచ్చి ಹೊಸತಾದ ಯೂಟ್ಯೂಬ್ ಮಲ್ಪ ಅಡ್ಡಲ ಮಲ್ಪುಲೆಂದು ಯಾನ್ ಪನೊಂದೇ ಉಲ್ಲೆ ಅಪಗೊರ್ದಿಂಚಲೆ ಯಾನ್ ಪನ್ಪೆ ಹೊಸತು ಯೂಟ್ಯೂಬ್ ಮಲ್ಪುಲೆ ಗ್ಯಾರಂಟಿ ಯೂಟ್ಯೂಬ್ಡು ಕಾಂಪಿಟೇಷನ್ ಅವು ಒಂದು ಪೂರ ಇಜ್ಜಿ ಪನ್ಪೇರು ಯೂಟ್ಯೂಬ್ಡು ಇತ್ತ ಕಾಂಪಿಟೇಷನ್ ಯೂಟ್ಯೂಬ್ಡ್ಲ ಅಂದು ಇಜ್ಜಿ ಯೂಟ್ಯೂಬ್ಡು ಕಾಂಪಿಟೇಷನ್ ಇಜ್ಜಿ ಒಂಜತ್ತೊಂದಿನ ಮೊಕ್ಕ ನಮ್ಮತ್ತೆ ವಾಟ್ಸಪ್ ಕಡಪುರ ನೆನ್ ಮೂಲೆ ಎತ್ತು ಬೋಡ್ತಲೆ ಎಂಜಿನ ಕಡಪುರ ತೂಕ ಬಂಡದು ಒಂಜಿ ಓಪನ್ ಮಾಡ್ತು ತೂಪೇರಿ ವರ್ರತ್ತುಂಡು ವರ್ರಾಂಡಲ ತೂಪೇರು ನೆರ್ಪುನಾಕ್ಲು ಮಾತ್ರ ನೆರ್ಪುನು ಮೂಲೆಂಚಿನ ಕಡಪುರ ಓಲಪ್ಪ ಪಂಡದು ನಮ್ಮ ವೀಡಿಯೋ ಮಸ್ತ್ ವೈರಲ್ ಆಯಿನೇರ್ದು ಬೊಕ್ಕದಾಲ ಕಡಪುರ ಇಜ್ಜಿ ಐಕು ದುಮ್ಮು ನಮ್ಮ ಕಡಪುರ ಒಂದು ಎಪ್ಪೊಡುಂದು ಯಾನ್ ಕಡಪುರ ನೇರೆಗಲ ನಿಕುಲು ತೂಪಾಡ್ಡ ತೂಲೆ ಇಜ್ಜಿಂದ ಅಂಡ ಐನ ಅಡೆಗೆ ಬುರ್ದು ಬುಡ್ಲೆ ಮೋಲೆ ಎಂಜಿನ ತೋರ್ತಲ ಕಡಪುರನೊಂದು ನೆರೊರ್ಚೆ ಒಂಜೆ ನಿಕುಲೆಗ್ ಇಷ್ಟ ಇಜ್ಜಿಂದು ವಾಟ್ಸಪ್ನ ಬ್ಲಾಕ್ ಮಾಡ್ತದ್ದು ದಿ ಅಡ್ಡಲ ಆಪುಂಡು ಅಂಚ ಅದು ಯಾನ್ ಪನೊಂದುಲ್ಲೆ ಇಂದು ಅವೇ ಈ ವಿಡಿಯೋ ಮಲ್ಪುನ ಇಂದು ಯಾನ್ ಮೈಕ್ ಬೊಕ್ಕ ಪೂರ ಯಾನ್ ದೆತೊಂದೆ ಅತೆ ಅಂಚೆನಿಂದು ನಿಕುಲ್ಲ ವಾಟ್ಸಪ್ ನೆಟ್ ಆನ್ಲೈನ್ ಬುಕ್ ಮಲ್ತಾಡ್ಡ ಆಯ್ನಾತ್ ಬೇಗ ಬರ್ಪುಂಡು ನಮಕ್ ಒಲ್ಪಲ ಉಂತೊಂದು ನೆನ್ನ 11ಲ ಪೋಲಿ ಇಲ್ಲಿ ಏನು ಐಕೆ ದೆತೊಂದು ಒಲ್ಪಲ ಪೋನಾಗಲ 11 ಹೋದು ವೀಡಿಯೋ ಮಲ್ಪೋಲಿ ಬಂಡದು ನಮ್ಮ ಮಸ್ತ್ ಬಂಗ ಬರ್ಪ ಒಲ್ಪಲ ಮದ್ಮೆದ ಅಲ್ಪಲ ಪೋದು ವೀಡಿಯೋ ಮಲ್ಪುನು ಎಡ್ಡೆ ಐಜಿಂಡಲ್ಲ ನಮ್ಮ ಇಂಚಾಂಡಲ ವೀಡಿಯೋ ಮಲ್ತದು ಪೂರ ಪಾಡುವ ಕೆಲವುದಕ್ಕೆ ಸಪೋರ್ಟ್ ಮಲ್ಪೇರು ನಮಕ್ ಮಸ್ತ್ ಯೂಟ್ಯೂಬ್ ಮಲ್ತೊಂದುಲ್ಲೇರು ಪಂಡದು ಸಪೋರ್ಟ್ ಮಲ್ಪೇರು ಇತ್ತೆತ್ತ ಸಪೋರ್ಟ್ ಮಲ್ಪೇರು ಇತ್ತೆ ಎಂಕ್ ಖುಷಿ ಆಪುನು ಮುರನೊಂಜಾನ ಎಂಕ್ಲ ಪೇಂಟೆ ಪೋದಿತ್ತೆ ಅಲ್ಪ ಯಾನಿಂಚೇನು ಉಂತೊಂದೆ ಒಂಜಂಜು ಬೊಕ್ಕೊಂಜಿ ಪೊಂಜು 2 ಜನ ಬತ್ತದು ಯೂಟ್ಯೂಬ್ ಉಡ್ಲಾರ ಅಂದ್ ಕೇಂಡೇರು ಐಕೆ ಯಾನ್ ಇಜ್ಜಿಂದು ಅಂಡೆ ಯಾನ್ ಯೂಟ್ಯೂಬ್ ಇಜ್ಜಿಂದು ಯೂಟ್ಯೂಬ್ ಉಲ್ಲಾರು ಇರು ನಲಿನೇ ಆತೆ ಯೂಟ್ಯೂಬ್ ಉಲ್ಲಾರು ಅಂಡೇರು ಹೆಂಗೆ ಮಸ್ತ್ ಖುಷಿ ಆಂಡು ದಾನೆ ಮಂಡ ನಮ್ಮನ್ ಯೂಟ್ಯೂಬ್ ಉಡ್ದಾದ್ರೆ ನಮ್ಮನ ಗುರುತಿಸಾವೆ ಇರ್ತವಲ್ಲಿ ಅವು ಖುಷಿ ಹೆಂಗೆ ನಮ್ಮೂರು ನಮ್ಮನ ಗುರ್ತೊಂಡ ಅಂಡ ಬೇತೆ ಊರಿಗೂ ನಮ್ಮ ಪೋಂಡಲ್ಲ ಅಲ್ಪಲ್ಲ ಕುಡ್ಲಾಡು ಮುರಾನೂರ ಯಾನ್ ಕುಡ್ಲಾ ಪೋದಿತ್ತೆ ಯಾನ್ ಕಾರಡು ಎಂಕ್ಲ ಕಾರಡೆ ಪೋತುನಿ ಆನ್ಲೈನ್ ಮಗೆಲ್ಲ ಕಾರಡು ಕುಡ್ಲಾ ಪೋದಿತ್ತ ಕುಡ್ಲಾಡ್ ಯಾನ್ ಎತ್ತ ಫ್ರೂಟ್ಸ್ ಅಲ್ಪ ಜತ್ತದು ಒಂಜಿಗೆ ಜಪ್ಪುಲ್ ದೆತೊಂಟ ಎಂದು ಪೋಯ ಅಲ್ಪ ಪೋನಾಗ ಒಂಜಿ ಸುಮಾರು ಜನ ಬತ್ತೇರು ಪೊಂಜೋಕುಲು ಪೂರ 2 ಜನ ಅಪ್ಪೆಲ ಮಗಲ್ಲ ಪಂಡೇರಿ ಯೂಟ್ಯೂಬ್ ಉಡ್ಲಾರತ್ತೆ ಯಾನಿರ್ನ ಸಬ್ಸ್ಕ್ರೈಬರ್ ಬಂಡದ್ದು ಅಕ್ಕಲ ಅಪ್ಪಗನೆ ಮೊಬೈಲ್ ದೆತ್ತದ್ದು ಎನ್ನ ವೀಡಿಯೋನು ಪಾಡಿ ಪೆಟ್ಟಿಗೆ ಎನ್ನ ವೀಡಿಯೋ ತೂಪೇರ್ಗೆ ಅಕ್ಕಲು ಎನ್ನ ಸಬ್ಸ್ಕ್ರೈಬರ್ ಬಂಡದ್ದು ಸಬ್ಸ್ಕ್ರೈಬರ್ ಆತು ಮಲ್ತದ ಬಂಡದ್ದು ವೀಡಿಯೋ ತೋಜ್ಪಾದುಲ್ಲೇರು ಹಿಂಗೆ ಮಸ್ತ್ ಖುಷಿ ಆಂಡ್ ಯಾನ್ ಅಕ್ಲೆ ಎನ್ನ ಒಂಜಾನ್ ಮಿಸ್ ಮಲ್ತೆ ನಿಕ್ಲ ಪುದರ್ ಎಂಚಿನಂದು ಯಾನ್ ಕೇಂಡಿ ಚಂದೆ ಟ್ಯಾಂಕ್ಸ್ ಅವೆ ಮಸ್ತ್ ಅಂದು ಬಂಡೇನ ಆತನಗೆನ್ನ ಮಗೆ ಬತ್ತೆ ಪೊಯ್ ಬಂಡೆ ಬೊಕ್ಕ ಯಾನ್ ಎಂಕುಲು ಬತ್ತಾನೆ ಸೀದಾ ಬಾಯಿ ಬಂಡೆ ಬತ್ತೆ ಎಂಕ್ ಮಸ್ತ್ ಖುಷಿ ಆತಂಡು ಅವೇ ಒಲ್ಪಂಡಲ ಪೋಂಡ ಗುರುತಿಸಾವೆ ಇರ್ತುಲೆ ನಮ್ಮನ್ನು ಅಂಚ ಎಂಕ್ 5,000 ಜನ ಸಬ್ಸ್ಕ್ರೈಬರ್ ಆತಿರು ಬಂಡೆ ಎಂಕ್ ನಂಬರ್ನೇ ಒಂದಿಜ್ಜಿ ಎಂಕ್ ಮಸ್ತ್ ಖುಷಿ ಒಂದುಂಡು ಪ್ಲೀಸ್ ಮಾತಾಡಲ ಪನೊಂದುಲ್ಲೆ ಪ್ರತಿ ಒರ್ಲ ಸಬ್ಸ್ಕ್ರೈಬರ್ ಆತನಾಕ್ಲೆ ಎನ್ನ ಪ್ರತಿ ಒಂಜಿ ವೀಡಿಯೋಲ ಯಾನ್ ಪಾಡ್ನೇನು ತೂಲೆ ಮಸ್ತ್ ಖುಷಿ ಒಂದುಂಡು 5,000 ಕಡತ್ತನು ಸಬ್ಸ್ಕ್ರೈಬರ್ ಎಂಕ್ ಭಾರಿ ಖುಷಿ ಒಂದುಂಡು ಚೇನು ಎಂಕ್ ಸಪೋರ್ಟ್ ಮಲ್ಪಲೆ ನಿಕ್ಲ ಸಪೋರ್ಟ್ ಮುಖ್ಯ ಎಂಕ್ ಬೇತಾಕಲ್ ಪನ್ಪುನಾಕಲ್ ಒರಿಲಾಕಲ್ ಒಂದು ಸಬ್ಸ್ಕ್ರೈಬರ್ ಎಲ್ಲ ಮಲ್ಪಾಯರ್ಲ ಇಕ್ಕಲ ಕೊರಾಯರ್ ಅಕ್ಕಲ್
ಪೊಕ್ಕಡ ಪಿರಾವಡು ಪಾತೆರ್ನ ಮಾತ್ರ ಆ ಪಾತೆರನ್ನು ಪೂರ ಯಾನ ಇಂದಲ್ಲ ಕೆಬಿ ಕೊರ್ಪುಜ್ಜಿ ಏರ್ ಪನ್ನಿಯನ್ಲೆ ಅಂದಲ್ಲ ಐನ್ ಪೂರ ಯಾನ್ ಕ್ಯಾರ್ ಮಲ್ಪುಜ್ಜಿ ಎಂಕ್ ದೇವರ್ನಲ್ಲ ಬೊಕ್ಕ ನಿಕ್ಲ ಸಬ್ಸ್ಕ್ರೈಬರ್ನಕಲ್ನಲ್ಲ ಸಪೋರ್ಟ್ ಇತ್ತಂಡ ಯಾನ್ ದುಂಬು ಪೋವೆ ಪನ್ಪುನ ಒಂಜಿ ಪಾಡ್ನೆ ಯೂಟ್ಯೂಬ್ ರೀಚ್ ಆವು ಪನ್ಪುನ ಒಂದು ನಂಬಿಕೆ ಎಂಕುಂಡು ಅಂಚನೆ ನಿಕ್ಲೇನು ನಿಕ್ಲೇಗಲ್ಲ ಏರ್ ಪಿರಾವಡು ಪನ್ಪೇರ್ತುಲ ಐನ್ ಪೂರ ನಿಕ್ಕುಲು ಕ್ಯಾರೆ ಮಲ್ಪೊಡ್ಚಿ ನಮಕ್ ಪನ್ನೆ ಅಕ್ಲೆಗ್ ಒಂಜತ್ತೊಂದಿನ ದೇವರ ಐನ್ ಕೊರ್ಪೇರು ಪಂಡದು ನಾವು ಮನಿಪಂದ ಕುಲ್ಲುಗ ಏರ್ ಅನ್ಯಾಯ ನಮಕ್ ಮಲ್ತೆ ಅಡ್ಡಲ್ಲ ನಮಕ್ ದಾಲ ಆಪುಜ್ಜ ಅವು ಪೂರ ದೇವರು ತೂಪೇರು ದೇವರು ಒಂಜತ್ತೊಂದಿನ ಅಕ್ಲೆಗೆಲ್ಲ ಪಿರ ದುಂಬು ಪದ್ರಾಡು ವರ್ಷದಾಗೆ ಇತ್ತೆ ಪದ್ರಾಡು ದಿನ ಲಜ್ಜಿ ಪದ್ರಾಡು ನಿಮಿಸೋಡೆ ಅಕ್ಲೆಗೆ ತಿಕ್ಕೊಂಡು ನಮಕ್ ಅನ್ಯಾಯ ಮಲ್ತಿನ ಅಕ್ಲೆ ನಮ ಅದು ಅನ್ಯಾಯ ಮಲ್ಪುನ್ ಬೊರ್ಚಿ ಬೊಕ್ಕೋರಿ ಏರು ಅನ್ಯಾಯ ಮಲ್ತೇರ ಅಕ್ಲೆಗ್ ದೇವರು ಕೊರ್ಪೇರೆ ಅಂಚೆನೆ ದೇವರು ನಮಿತ್ ಬಾರ್ದು ನಾವು ಮನಿಪಂದ ಕುಲ್ಲೋಡು ಆತೆ ಮಲ್ಪೋಡು ದೇವರು ಉಳ್ಳೇರಂದು ಅಕ್ಲೇನು ದೇವರು ತೂಪೇರು ನಮ್ಮ ಎಂಜಿನ ಅಕ್ಲೇನು ಅನ್ಯಾಯ ಮಲ್ತಂಡ ಅವು ನಮ್ಮ ಅನ್ಯಾಯ ಮಲ್ಪಾರ್ಲ ಬಲ್ಲಿ ದಯ ಪಂಡ ನಮಕ್ಲ ಜೋಕುಲುಲ್ಲ ಅಕ್ಲ ಅನ್ಯಾಯ ಮಲ್ತಿನ ಅಕ್ಲೆಗೆ ತಿಕ್ಕೊಂಡು ಅಂಚಾದ ಪನೊಂದು ಯಾನು ನಾನೊಂಜಿ ವೀಡಿಯೋದೊಟ್ಟಿಗೆ ನಿಕ್ಲೆ ತಿಕ್ಕುವೆ ಫ್ರೆಂಡ್ಸ್ ನಿಕ್ಕುಲು ಹೊಸತಾದೇರನ್ನು ಯೂಟ್ಯೂಬ್ ತೂವೊಂದುಲ್ಲಾರ ಫಸ್ಟ್ ಲೈಕ್ ಮಲ್ಪುಲೆ ಬೊಕ್ಕ ಮಸ್ತ್ ಶೇರ್ ಮಲ್ಪುಲೆ ನಿಕ್ಲ ಫ್ರೆಂಡ್ಸ್ ನಾಕ್ಲೆ ಪೂರ ಮಸ್ತ್ ಶೇರ್ ಮಲ್ಪುಲೆ ಮಸ್ತ್ ಕಡಪುರ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ಜಾರ ಅಕ್ಲು ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ಪುಲೆ ನನ್ನಲ್ಲ ಯಾನು ಎಡ್ಡೆ ವೀಡಿಯೋ ಪಾಡ್ರೆ ನಿಕ್ಲೆಗ್ ಯಾನು ಟ್ರೈ ಮಲ್ಪುವೆ ಮಾತೆರೆಗ್ಲ ಪೊಲಲ್ದಮ್ಮ ಆರೋಗ್ಯ ಭಾಗ್ಯ ನೆಮ್ಮದಿ ಕೊರ್ದು ಕಾಪಾಡಾಡುಂದು ಯಾನು ಕೇನೊಂದುಲ್ಲೆ ಬಾಯ್ ಫ್ರೆಂಡ್ಸ್.